ಮಾತೆರೆಗಳು ಸೊಲ್ಮೆಲು ತುಳುವ ನಡಕೆಗೆ ನಿಕಲಿನ ಮಾತೆರೆಲ್ಲ ಮೋಕೆದ ಉಡಾಳಿ ಅನ್ನೋದು ಕೊನೊಂದಿಲ್ಲ ಮೊದಲು ನಿಂಜಿ ವಿಶೇಷವಾಯಿನ ತಲಕ್ ಬತ್ತದು ಉಂತುದ ಈ ಊರುದ ಪುದರ್ ಪಾವಂಜೆ ಪಂಡ ನಿಕಲಿಗೆ ಗೊತ್ತು ಪರೆಯವು ಒಂಜಾತ್ ಮಹಾಯಾಗಲು ನಡತಿನಂಚಿತ್ತಿನ ಊರು ಐಡ್ಲ ವಿಶೇಷವಾದ ಈ ಒಂಜಿ ಜಾಗಡ್ ಕಲೆ ಬೊಕ್ಕ ಸಂಸ್ಕೃತಿಗೆ ಮಾಮಲ್ಲ ಬೆರಿತಂಗ್ ಕೊಡ್ತಿನಂಚಿತ್ತಿನ ಮಲ್ಲ ಪರಂಪರೆನೇ ಉಂಡು ವಿಶೇಷವಾದ ಕಟಿಲ್ದ ಅಪ್ಪನ ಪಾದ ತೊರಪುನಂಚಿತ್ತಿನ ನಂದಿನಿ ತುದೆ ಪರತೊಂದು ಕಡಲು ಸೇರಿನಂಚಿತ್ತಿನ ಪೊರ್ತರು ಒಂದೇ ಈ ಪಾವಂಜದ ಊರುಗ್ಲ ಬತ್ತದು ಈ ನಲನ ಪಾವನ ಮಲ್ದಿನ ಕಥಲ ನಿಕಲೆ ಗೊತ್ತುಂಡು ಅಂಚಿತ್ತಿನ ಪಾವಂಜಡ್ ಒಂಜಾತ್ ವಿಶೇಷವಾದ ಸಂಗತಿಲು ಉಂಡು ಐಟ್ಲ ವಿಶೇಷವಾದ ಪಾವಂಜದ ಊರುನು ತನ್ನ ಕಣ್ಣ ಸೀಮೆಡು ಕಾತೊಂದು ಪುನಂಚಿತ್ತಿನ ಮಹಾಲಿಂಗೇಶ್ವರ ದೇವರನ್ನ ದೇವಲ್ಲೆಲ್ಲ ಮುಲ್ಪ ಉಂಡು ಅಂಚಿತ್ತಿನ ದೇವಸ್ಥಾನದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಒಂಜಿ ಪ್ರಧಾನ ಅರ್ಚಕರು ಐತೊಟ್ಟು ಅನುವಂಶೀಯ ಅರ್ಚಕರನಂಚಿತ್ತಿನ ಕೃಷ್ಣ ಭಟ್ರನ ಇಲ್ಲಡಿಗೆ ನಮ್ಮ ಬರೋಂದಿಲ್ಲ ಅರ್ನ ಇಲ್ಲದ ವಿಶೇಷ ನಿಜವಾದ್ಲ ಒಂಜಿ ವಿಚಿತ್ರ ಆಪುಂಡು ಅರ್ನ ಇಲ್ಲಡ್ ನಮ್ಮ ತುಳು ಬದುಕದ ಒಂಜಾತು ಸೊತ್ತುಲುಂಡು ಇನಿ ಒಲ್ಲ ತೂವರೆ ತಿಕ್ಕಂದಿನಂಚಿತ್ತಿನ ಒಂಜಾತು ಸೊತ್ತುಲ್ಲ ಉಂಡು ವಿಶೇಷವಾದ ಬೆನ್ನಿದ ಬದುಕಡು ನಮ್ಮ ಗಲಸುನಂಚಿತ್ತಿನ ಸೊತ್ತುಲು ಐತ ಒಟ್ಟುಗು ದೇವಸ್ಥಾನಡು ಗಲಸುನಂಚಿತ್ತಿನ ಸೊತ್ತುಲು ಅಂತೂ ನಿಚ್ಚ ಬದುಕಡು ನಮ್ಮ ಗಲಸೊಂದು ಇತ್ತಿನಂಚಿತ್ತಿನ ಸೊತ್ತುಲು ಗಲಸೊಂದು ಇತ್ತಿನಂಚಿನ ದಯ ಪಂಡ ಇನಿಕ್ ಪೂರ ಅವು ಮದೆ ಹತ್ತಿರ ಎತ್ತೋ ಕಡಟ್ ಅವು ಮಣ್ಣು ಸೇರಿದ ಅಂಚಿತ್ತಿನ ಒಂಜಾತ್ ಸೊತ್ತುಲೇನು ಈ ಒಂಜಿ ಜಾಗಡು ನಮ್ಮ ತೂವರೆ ಸಾಧ್ಯ ಪಂಡು ಕೃಷ್ಣ ಭಟ್ರನ ಇಡೀ ಕುಟುಂಬದಕ್ಕೂ ಐತ ಬಗೆಟ್ ಬಾರಿ ಒಂಜಿ ಮೋಕೆದ್ದಿದ್ದ ಅವನು ಒರಿಪವನಂಚಿತ್ತಿನ ಕೆಲಸವನ್ನು ಮಲ್ತೊಂದಿರು ಐಡ್ಲ ವಿಶೇಷವಾದ ನಮ್ಮ ಒಂಜಿ ಪೂರ್ವ ಪರಂಪರೆದ ಒಂಜಿ ದಾಖಲೆ ಎಂಚಿ ತಿಕ್ಕೊಂಡು ಬಂಡ ನಂಗೆ ಒಂಜ ಕಲ್ಲ ಬರವು ಬಂಡ ಶಾಸನ ಅದು ಪನ್ಪ ಶಿಲಾಶಾಸನ ಅತ್ತಂದಾಂಡ ಕೆಲವು ಕಡೆ ತಾಳೆಗರಿ ಗ್ರಂಥಡು ನಂಗೆ ನಮ್ಮ ಹಿರಿಯಾಕಲ್ನ ಬದುಕು ಎಂಚತ್ತಿನ ಪನ್ಪು ನಾವು ನಂಗೆ ಗೋಚಾರೋಗು ಬರ್ಪುನು ಅಂಚಿತ್ತಿನ ಒಂಜಾತ್ ತಾರ್ದೊಲಿ ಪಂಡ ತಾಳೆಗರಿತ ಗ್ರಂಥೊಲ್ಲ ಮುಲ್ಪ ಉಂಡು ಐತ ಬಗೆಟ್ಲ ನಮ್ಮ ನಿಕಲಿಗೆ ಪೊಲವು ಕೊರೆಲ್ಲ ಐತೊಟ್ಟಿಗೂ ಬೆದೆ ದೇಶದ ಪರ ನೋಟುಲು ಪರೆವು ಅತ್ತಂದ ಪಾವಲಿಲು ಪರೆವು ಅವೆಲ್ಲ ಪುರ ಮುಲ್ಪ ಒಟ್ಟು ಸೇರಾದರು ಕೂಟ ಪಾಡದಿರ ಅವನು ಪೂರ ತೆರಿಗ ಬಲೆ ಪಾವಂಜದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಅನುವಂಶೀಯ ಅರ್ಚಕರನ್ನು ಚಿತ್ತಿನ ಕೃಷ್ಣ ಭಟ್ರನ ಇಲ್ಲಡೆಗೆ ನಮ್ಮ ಪೋಯ್ ಮೊದಲಿತ್ತನ ಮೊಟ್ಟುಗು ಪಾವಂಜದ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಆ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾದ ಪುನಂಚಿತ್ತಿನ ಕೃಷ್ಣ ಭಟ್ರನ ಮೊಟ್ಟುಗುಲೇರು ಪ್ರಾಯ ಪಂಡ ನಂಬಾಯರೆಲ್ಲ ಬಹುಶಃ 80 ಪ್ರಾಯೋಡಾರುಲ್ಲೇರು ಅಂಡ್ ಇನಿಕ್ಲ ಪೂರಲ ನೆನೆಪುಂಡು ಮಾತ ವಿಚಾರಲ ತೆರಿದಿನಾರು ವಿಶೇಷವಾದ ಆರ್ನ ಇಲ್ಲು ತೂಣುಂದಾಂಡ ಒಂಜಿ ರೀತಿಯ ತುಳು ಬದುಕನ್ನು ದೆರ್ತು ತೋಜವನಂಚಿತ್ತಿನ ತುಳು ಬದುಕದ ಶತಮಾನದ ಪರಂಪರೆಯನ್ನು ತಿರುಪವನಂಚಿತ್ತಿನ ಒಂಜಾತು ಸೊತ್ತುಲುಂಡು ನೇಪಲ ಅವನು ನೋಡಿ ಕೆಲವರಿಗೆ ಅವು ಸಂತೆಂದು ತೋಜರ ದುಂಬುದ ಕಲೆಗೆ ಆ್ಯಂಡ್ ಅವನು ಒಯ್ನ ಸಂತೆಂದು ದಕ್ಕಂದೆ ಮಣ್ಣಿಡ ಪಾಡಂದೆ ಅವನು ಪೂರ ಪೊರ್ಲುದು ಒಚಿದು ದೆಕ್ಕದು ಎಂಚ ಆ ಶತಮಾನದ ಸೊತ್ತುಲಿನ ನಾನಾತ್ ಕಾಲ ಒರಿಪೋಲಿ ಪನ್ನೆ ತೋಜದು ಕೊಡ್ತೀನಿ ಅಂಚಿತ್ತಿನ ಕೃಷ್ಣ ಭಟ್ರೆ ನಿಕಲ ಮಾತಿರ ಪರವಾದ ಮೋಕೇಳು ಎದುಕೊರೋದಿಲ್ಲ ಸಂತೋಷ ಭಟ್ರೆ ಭಾವಂಜದ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಅವನ ಕಲೆ ಅನುವಂಶವಾದ ಬರ್ಪಿನ ಅಂಚಿತ್ರ ಅಂದರೆ ಅವು ದುಂಬುಲಾಗಲ್ಲ ಅಂಕ ಬುದ್ಧಿ ದುಮ್ಮೆ ಪಿಜ್ಜರ ಕಾಲ ಇಲ್ಲ ದೇವರನ್ನ ಚಾಕರಿದ ಒಂಜಿ ಯೋಗ್ಯತೆ ಎಂಕ್ಲೆ ಬೈದಂತೆ ಅಂತೂ ಆ ಕಾಲಕ್ಕೂ ಸರಿಯಾದ ಮಲ್ತೊಂದು ಪೋತುಂಡು ಇದು ಜೀವನೋದ್ಧಾರ ಈ ಸಮಯ ಮುಟ್ಟಲ್ಲ ಮಾತ ನಮ್ಮ ಪೊರ್ಲುಡು ನಡಪುಡ ಅವನು ಇತ್ತಿನ ಈ ವಿಶೇಷ ಸಂತೋಷ ದೇವನಿಗ ದೇವರ ಉಳ್ಳವಾಗ ಏತು ಅಜೀರ್ಣ ಇತ್ತರ ಐಡ್ಲ ಅಜೀರ್ಣ ಎಂಕಲ ಅವಸ್ಥೆ ಆದಿತ್ತು ಖಂಡಿತ ಒಂದು ದಾದ ಬಣ್ಣ ಕಡೆಗೆ 1952 ಅವರು ಅಷ್ಟಮಂಗಲ ಪ್ರಶ್ನೆ ದೀನವರು ಅಚ್ಚನ್ ವೀಡು ನಾರಾಯಣ ಬದ್ವಾಳ್ರೆ 17 ದಿನದ ಪ್ರಶ್ನೆ ಮಾಡ್ತಾರೆ 17 ದಿನ ಅಷ್ಟಮಂಗಲ ಪ್ರಶ್ನೆ ಒಂದು 52ನೇ ಇಸ್ವಿಡು ಅಪ್ಪಳಿಗೆ ಎಂಗ್ಲ ವೆಂಕಟೇಶಣಿ ಆರ್ನ ಮುಂದಟ್ಟು ಗುಡ್ಡೆದ ಹೊಯ್ಗೆ ಗುಡ್ಡೆ ರಾಮಣ್ಣ ಭಟ್ರು 6 ರೀತಿಯಿಂದ ಆಂಡು ಆಯ್ತು ಮಸ್ತ್ ವಿಚಾರ ಸೂಜಿ ಬೈದಂಡು ಕೆಲವು ನಂಗೆ ಬೇಜಾರಾಪಿ ವಿಚಾರ ಸೂಜಿ ಬೈದಂಡು ಸರಿ ಆದರೂ ನನಗೆ ಬೋಟಿತ್ತ ನಿವೃತ್ತಿ ಮಲ್ಪುಣೆ ಬಂದದ್ದು ನಿವೃತ್ತಿ ರಾಶಿ ಸುಮ್ಮನೆ ನಮ್ಮ ಮೇರೆಗೆ ಬೇಜಾರಂಡು
ಯಾರ ಮೇಲೆ ದೂರ ಹುಡ್ಕೊಂಡಾಗ ಅವಳು ಅಷ್ಟಮಂಗಲ ಪ್ರಶ್ನೆ ನಿವೃತ್ತಿ ಬರ್ತೀವಿ ಈರು ಎದುರು ಬರೋದು ಆಪಿಸಿ ಈರ ಒಂಜಿ ಮನಸ್ಸು ಉಂಟು ಮುಳಿತ ಇಲ್ಲ ಒಳ್ಳೆ ಏಪಗೆ ಎಡ್ಡಾವೆ ಮನಸ್ಸು ಉಂಟು ಮೂರು ಪಾವಂಜ ದೇವಸ್ಥಾನ ಏಪಗೆ ಎಡ್ಡ ಅಂಡ ಆಯ್ತಾ ಒಂಜು ವರ್ಷ ಬೊಕ್ಕ ಇರ್ಲಿ ಬದುಕು ಬರಲ್ಲ ಆಯ್ತು ಮಾಡಿದ್ರೆ ಅವೇ ಕ್ರಮಟು ದೇವರು ಮಲ್ಪಾದೆ ಮನಗ ಅಷ್ಟಮಂಗಲ ಪ್ರಶ್ನೆ ದೀತಿನಗೆಲ್ಲ ದೇವರನ್ನ ಚಾಕರಿ ಆತನ ಹೆಂಗೆ ಮಲ್ತೊಂದು ಬತ್ತಿನ ದೇವರು ಸಂತೋಷ ಆತನ ಬಣ್ಣಗೆ ತಿನ್ನ ಮಾತಾಡೋದು ಏತು ಜೀವನೋದ್ಧಾರ ಮತ್ತು എനിക്ക് ನಮ್ಮನೆ ಕೊಂಡು ಬರ್ತಾರೆ ಅಂಜೆ ಅವ್ರು ಏತು ಜೀವನೋದ್ಧಾರ ನೋಡಿ ಅಂಜೆ ಹೆಂಗೊಲ್ಲ ಜೀವನೋದ್ಧಾರ ಆತ ಈ ಸಮಯ ನಾಲ್ನೇ ಮಗಕ್ಕೆ ಈ ಪಳ ಸಾಮಾನು ಒಟ್ಟು ಮಲ್ಪಣ ಬುದ್ಧಿ ಬರ್ತದೆ ಆಗಿ 24 ವರ್ಷ 25 ವರ್ಷ ಅನ್ನ ಗಣೇಶ್ ಭಟ್ರೆ ನೇರಿಯೇ ಮಂಡ್ಯ ಸಮಾಧಿ ಒಂದು ಮದ್ದು 5 ಲಕ್ಷ ನಮ್ಮ ಇಲ್ಲಿ ಮೊದಲೇ ದುಂಬೆ ಕಿಂಜಿತ್ತು ಒಂದು ಒಂಜಲ್ಲಿ ಇತ್ತೀಜಿ ಜೀಪಿನ ಓಡ್ ಮಾರಾಯ ಅಂದ ಆರೋಗ್ಯ ಎಂಜಿನ ಜೀಕಪ್ಪ ಹೊಡೆದು ಇತ್ತನಾಡಕ್ಕೆ ಎಂಡದು ಇತ್ತ ನೀರಲ್ಲಿ ಹೋಗಿದೆ ಮತ್ತೊಂದು 10 ವರ್ಷ ಹೆಂಗೊಂಜಿ ಬಂದು ಎಂಕುಲು ಇತ್ತ 150 ವರ್ಷ 150 ವರ್ಷ ದುಂಬು ಪಾವಂಜಡಿ ಯಕ್ಷಗಾನ ಮೇಳ ಇತ್ತಂದು ಸುರೂಟು ಮಣ್ಪಿನ ಒಂಜಿ ವಿಷಯ ಅಮ್ಮೇಲೆ ಬಂಡೇರು ಜನರು ಬಂಡ್ತೀರು ಅಮ್ಮೇಲೆ ತೀರ್ಕೊಂಡ್ರೆ 89 ವರ್ಷ ಆತನಡಾರಿಗೆ ಬಹುಶಃ ಕಟೀಲು ಮಸ್ತ್ ದುಂಬೆ ಪಾವಂಜಡಿ 150 ವರ್ಷ ದುಂಬ ಅವು ಕಟಿ ಅದು ಶುರು ಅದು ಪೋಡು ಕಟಿ ಮೇಲೆ ಐದು ದುಂಬು ಪೋಡು ದಾಯಕೆಣ್ಣಗ ಬಣ್ಬೆ ಐತೆ ಅವಶೇಷಗಳು ಉಂಡು ಬಂದು ದೇವಸ್ಥಾನಡು ನಾಡು ನಾನು ಒಂಜಿ ಬೂರುದ ಬಟ್ಟಿಡು ಮಲ್ಲ ಆಟ ಮೇಳದ ಸಾಮಾನು ಬೋಪಿನಿಟ್ಟು ಕೆಲವು ಪರ ಕೆಲವು ಸಾಮಾನು ತಿಕೊಂಡು ಐಕ್ ಎಂಗ್ಲ ಮಲ್ಲ ಶುರು ಅಂದ್ರೆ ಛೇ ಮಂಡದ ಅವನಿ ಕೆಲವು ಇತ್ತಿನೇನೆ ಬೆಜ್ಜಿದು ಕಣ್ಮತ್ತದು ಸಂಪ್ರಟಣೆ ಮಾಡ್ತಾರೆ ಸುಮ್ಮನೆ ಆಸನ ಅಂಡು ಕಡೆಗೆ ಆಮೇಲೆ ಬಲಿಪ ಭಾಗವತರು ಮಲ್ಲಾರು ಜಾಗಟ ಪದ್ಧತಿ ಪಾಮುಂಜೆ ಮೇಳು ಶುರು ಮಲ್ಲ ಅಪರಿಗೆ ಒಂದು ಮೂಜಿನೇ ತರಕಲ್ಲ ಅಂಚಪ್ಪನ ಮುಲ್ತು ಆರು ಜಾಗಟ ಶುರು ಪದ್ಧತಿ ಭಾಗವತರ ಅದು ಮುಳ್ಳು ಅಪ್ಪನಿಗ ಎಂಗಲ ದುಂಬುದ ವಿದೇಶರು ಅಮ್ಮೇರು ಸೇನೆಯರು ಪುಟ್ಟಣ ಸೇನೆಯರು ಆ ಕೊಡು ಅಮ್ಮೇರು ಮಕ್ಕಳು ಮಾತು ಒಟ್ಟು ಸೇರಿದು ಮೇಳದ ಒಂದು ಅದು ಸಾಮಾನು ಊರಿನೇ ಎಂಗಳು ಕೊಂಡು ಬರ್ತದೆ ದೀಯ ಸೂರಂಗ ಮಾತಾಡಿ ಖುಷಿ ಅಂಡು ಹೊಲ್ತೊಟ್ಟು ಸಾಮಾನು ಒಂದೇ ಬತ್ತು ಒದಗಿದಂಡು ಎಂಕ್ಲ ಒಕ್ಕದಾನೆ ಅಂಡು ನಂಗೈತ ಮರಳಿಂದ ಬಂದಲ್ಲ ಕಾಲಕ್ರಮೇಣ ಇಂಜಿನೇತ್ತು ಎಲ್ಲೆ ಒಂಜಿ ನೈಟ್ ಒಂಜಿ ಪಲ ಸಾಮಾನು ಒರಿಂಡ ಅವನಿಗೆ ನಾಡೊಂದು ಬೋಪಿನಾಗ ಸುಮಾರು ಜನ ಉಂಟಾರು ದುಂಬಿತ್ತುಂಡು ಅವನು ನನ್ನ ಪೂರ ಇಡೀ ನಾಡು ಕಣ್ಬಲ ಮಾರಾಯ ಅದಕ್ಕೊಂದು ಕವಾಟ ಮಲ್ಪಾಗ ಅವನ ಪದ್ಮನಾಭಾಚಾರಿ ಈಗ ಪಡಬಡ್ತಾರೆ ಪದ್ಮನಾಭಾಚಾರಿ ಮೆಗ್ಗಿ ಅಲ್ಲೊಂದು ಕಪಾಟ ಮಲ್ಪಾದು ಈ ಕಪಾಟ ಮಲ್ತು 20 ವರ್ಷ ಉಂಟು ಪೂರ ಅಲ್ಲ ಏನು ಮಲ್ತದು ಮಾತದ್ದು ಏನಂಟು ಅಪೂರ್ವ ಇಂಜಿತ್ತಿ ಸೊತ್ತು ಉಳಿತುಂಡು ಬೊಕ್ಕ ಎಂಕಲ ಮೇಳ ಆಪಿಜಿಂಗ್ ಕೊಡ್ತಾನೆ ಮೂಲು ಅಮ್ಮೇರು ಗೋಪಾಲಕೃಷ್ಣ ಹಸರಲ್ಲಿ ಕಟ್ಟಿ ಇಟ್ಬೋದು 3 ಪವನಗ ಪೂಜಾ ಒಂದಿತ್ತಿನ ಆಟದ ಕಿರೀಟಾಯಿ ಕೊಂಡ್ಬೋದು ಕಟ್ಟೀರು ಕೊಡ್ತಾರೆ ಅವು ಇನ್ನಿಗೆ ಮಕ್ಕಳು ಆರೋಪಣ ಬಂದಿದ್ದಾರೆ ಅವರು ಮೇಳದ ಆಟದ ಸಾಮಾನು ಇಟ್ಟಿದ್ರು ಈಚೆ ಶುರು ಆಂಜಿಪುರ ಒಂದು 10-20 ವರ್ಷ ತುಂಬ ಶುರು ಮೇಳದ ಕಿರೀಟನೇ ಪಾವಂಜ ಇತ್ತು ಒಂದು ಜಿಯಾವನ್ನು ಕೊಂಡು ನಮ್ಮ ಸಾಮಾನು ಅಂಟು ಒರಿಜಿನ ಸಾಮಾನು ಪೂರ ಒಂಜಿ ಕೊಂಡ್ಬತ್ತು ದೀಸಂದು ಪಕ್ಕ ಒರಿ ಬತ್ತೆ ಎರಡು ಸೇವೆ ಮುಟ್ಟಿ ಅವತ್ತು ಮಾತ್ರ ಪರ ಸಾಮಾನುಗಳು ಇದೆ ಬಂದಲೇ ತೋಜವನುಂದಾಂಡ ಪಾವಂಜದ ಯಕ್ಷಗಾನ ಮೇಳದ ಆನಿದ ಸೊತ್ತುಲು ಮರತ ಒಂದು ಪೂರ ಮರತ ಸೊತ್ತುಲು ಒಂದೇ ನಮ್ಮ ಭುಜಕೀರ್ತಿ ಅನ್ಪ ಭುಜಕೀರ್ತಿ ಬಂಡ ವಿಶೇಷವಾದ ರಾಜವೇಷ ಬೋಡಾವಿ ನಂಚಿತ್ತಿನ ರಾಕ್ಷಸರು ನಗರು ಅಕಲೆ ಇಂಚ ಇನ್ನಿಗೆ ನೆಟ್ಟು ದಿಕ್ಕ ಒಂದು ಕುಪ್ಪಿದ ಅವರ ವೈದನ್ ಒಂದು ಇಡೀ ಇಂಚ ಕಟ್ಟೋಣ ಇಂಚ ಕಟ್ಟೋಣ ಅವು ಪೂರ ಮರತ ನನ್ನ ಕೆಲವು ಸಾಮಾನು ನಮ್ಮ ತೂವರ ಸಾಧ್ಯ ಗಿಲಿತೋಜಿ ಕೆತ್ತನೆಲ್ಲ ಗೆಲ್ದೆ ಮಲ್ಪೆ ಸಾಧ್ಯ ಉಂಡ ಅಂಚ ಒಂದು ಒಂದೇ ಸುನಗ ಅಪ್ಪನ ಫಲಸ್ ದಾದ ಒಂದು ಏನು ನಾಟಕ ಮಾಡ್ತಾರೆ ಒಂದು ಬಂಗಾರದ ತುಂಬು ಬಂಗಾರದ ಒಂದು ಬೆಟ್ಟಿಗೆ
ತೋಲಿ ಅವೇ ಈ ನೀತು ಬಂಗಾರ ದೇವಡು ನಂಡ ಇನಿ ತಲಂಜಿ ಪೋಡೋ ನೀತು ಬಂಗಾರ ದೇವಡು ಈ ಒಂದು ಬಣ್ಣಗ ವೇಷ ದೀಪ ಒಂದು ಎತ್ತ ಚಿಮಣಿ ಎಪ್ಪರು ಜೋಡ್ಲ ನೆತ್ತ ಮೆತ್ತ ಜೀವನ ಎತ್ತೀನಿ ಐಕ್ಲ ಒಂದು ಡೆಕೋರೇಷನ್ ಮತ್ತೆ ನೋಡಿದಿನ ಒಂದು ಬತ್ತಿ ಕಟ್ಟ ದೀಪಿನ ಒಂದು ಚಕ್ಕುಲ್ ದೇವರಿಗೆ ದೇವರ ಕೊನೆ ಮಡಿಕ್ ದೇವನ ಬಾಕಿ ಬಿಟ್ಟಾನ ಮೈಲ ಉಂಡು ಒಂದು ಚಕ್ಕುಲ್ ದಂಡೆ ಮುಡಿ ಕಟ್ಟುಣ ಕುದಂಟಿ ಒಂದು ಎಂಕ್ಲ ಆಟೋ ಕೃಷ್ಣ ಚಕ್ರ ಸುದರ್ಶನ ಚಕ್ರ ಸುದರ್ಶನ ಚಕ್ರ ಒಂದಿಲ್ಲ ಮರಾಠ ಮಲ್ದಿನ ಇಂಚ ಮಾತು ಸೊತ್ತುಲು ಒಂದ ನನ್ನ ಇಟ್ಟು ಸುಮಾರು ಉಂಡು ಅವು ದೆಪ್ಪಲ್ಲ ನಂಗೆ ಕಷ್ಟ ಉಂಡು ಒಂದು ಬೆಂಜಾಣ ದಕ್ಕೋಣ ಆಯ್ತು ಪ್ರತಿ ಜನ ಮಲ್ತಿದ್ದೀನ ನಿಂಜು ಪದತ್ತಿತ್ತು ಮಕ್ಕ ನೆಟ್ಟಿ ಎಂಕ್ಲು ಕೆಲವೇರು ಪೊಸತ್ತು ಕಟ್ಸಲ ಮಲ್ಪ ಅನ್ಕದ ಇವಾಗ ಪದತ್ತು ನೆಂಗೆ ಇಂಜ ಮಲ್ಪೋಣಿಗೆ ಹೆಂಗೆ ವಿಸರ್ಜನೆ ಮಲ್ಪಡೆ ಮಲ್ಪೆ ಎಂಕ್ಲು ವಿಸರ್ಜನೆಗೆ ನಾನು ಏರೇರಿ ಸಿಕ್ಕ ಉಂಡ ಹೆಂಗ್ರ ಕೂಡ ತೋಟ ಬರ್ಬೇಕು ಅವನು ಒಂಜಿ ಮಲ್ಪ ಆಯ್ತು ಅವ್ನು ಮಲ್ತ ದೆತ್ತದು ಕಲೆ ದೆತ್ತದು ಪಕ್ಕೊಂಜಿ ಕಟ್ಸಲ ಕೊರ್ದು ಅವ್ನು ಹೆಂಗೆ ಅನ್ಬರ್ಲಿ ಕಂಡ್ರೆ ಒಂಜಿ ಎಳೆ ಮಾ ಕೊಡ್ತೀನಿ ಅವಲ ಉಂಡು ದೇವನೇ ವಿಸರ್ಜನೆ ಒಂಜಿ ಸುತ್ತುಡು ಹಾಗೆ ಈ ಪೀಠೋಡು ಮತ್ತು ಈ ಕುಳ್ಳ ಮಣ್ಣನೇ ಒಂದು ಕೃಷ್ಣ ಭಟ್ಟ ಕುಳ್ಳದಿ ಪೀಠ ಹೊರತು ಆ ಐಟ್ ಈ ಲೆಕ್ಕ ಇಂಚಿ ಕುಳ್ಳೆ ಬಣ್ಣ ಅವು ಪೀಠ ಖಾಲಿ ಅಂಜನಿ ಕಟ್ಸಲೆಗೆ ನಮ್ಮದು ಆವಾಹನ ಮಲ್ತದ ಶಕ್ತಿ ಕೊಂಡನೇ ಉಪ್ಪುಣಿ ಇದ್ದಿಂದ ನಾವು ಖಾಲಿ ಹೆಂಚ ದೇವ್ರದೇಟು ಎಷ್ಟೋ ಜನ ನೀರಿಗೆ ದಕ್ಕುವರು ವಿಸರ್ಜನೆ ಅಲ್ಬೇರು ಅವು ದಾದಾಪುಣಿಗೆ ನೀರಿಗೆ ದಕ್ಕೊಲ್ಲಿ ಇಂದೇ ಮರಸ ಮಂಚುವ ದೈವದ ಮಂಚವ ನಿಜವಾದ ಅಂಡ ಶಾಸ್ತ್ರೀಯ ಪ್ರಕಾರ ಮಲ್ಪುಂಡ ಮನುಷ್ಯ ಸೈತಿಂದ ಎಂಜಿನ ಆಲ್ಪುಂಡು ದಹನ ಮಲ್ಪುಂಡು ಅಂಚನೆ ಅವನೇ ಪುತ್ತ ಹುಡುಂದೇ ಉಂಡು ನೀರು ಬಾಳು ಆಯ್ ಕೂಡ ಸಿಕ್ಕೊಂಡು ಕಡಲು ಬೋದು ಎರಡು ಸಿಕ್ಕ ಆಯ್ಕೊಂಡು ಬೋದು ದಾದ ಮಲ್ಪುಣಿ ಅಣ್ಣ ಕಲೆ ದೆತ್ತದು ಬಾಡ್ನ ಕಲೆ ದೆತ್ತು ಬಂಡಲ್ಲ ಕೆಲವು ಒಂದು ಕತ್ತಿರಿ ಕತ್ತು ದಿಗಲ್ಜಿಪ್ಪೇನು ಅಂಶಕ ಸಹಿತ ತಿಂಡಲ್ಲ ಈ ರೀತಿ ನಮ್ಮ ಜೀವ ಬೋಂಡು ಕೈ ಕಾಲ ಕಣ್ಣು ಬೋಂಡು ಅದು ನಮ್ಮ ಪ್ರಾಣ ಬೋಂಡು ದಾನ ಮಲ್ಪುಂಡ ಸಜೀವ ಐಟೆ ಶಕ್ತಿ ಇತ್ತಂದು ಆ ಶಕ್ತಿನಿ ಕಲೆದು ದಹನ ಮಲ್ತು ಬಿಡೋಣ ಒಂದು ಕಡೆಗೆ ನಾರಾಯಣ ಬದಲಿಗೆ ಬ್ರಹ್ಮಾಂಡ ಕೊರಿಗೆ ಅದನ್ನು ದೈವಿಕವಾದ ಯಾವ ಸೊತ್ತನ್ನು ನಾವು ಹಾಗೆ ಬಿಡಬಾರ್ದು ಯಾಕಂದ್ರೆ ಕೆಲವು ಕಟ್ಟಿಗೆ ಅಂತ ಹೇಳಿ ನೀವು ಮಾಡಿದು ಮಂಚೋದು ಕಾಲು ಹಿಡಿದು ಅದು ಕೊಂಡೋಗಿ ಮತ್ತೆ ಇದು ಮಾಡ್ತಾರೆ ಹಾಗಲ್ಲ ಅಮಂತ ಗೇಣಯುವ ಅಂತ ಸಂಸ್ಕಾರದ ತುಪ್ಪ ಅಗ್ನಿ ಸ್ಪರ್ಶ ಮಾಡಿ ಇಡಬೇಕು ಒಂದು ನಿಜವಾದ ಒಂದು ನಮ್ಮ ತಾಲ ಇಜ್ಜಿ ಬಂದುಬಿಟ್ರೆ ಜಂಜನ ಪೂರ ಕಣ್ಬರ್ತದೆ ಅನೇ ದೈವ ದೇವರ ಮಂಚ ಕೊಂಡ್ಬರ್ತದೆ ನಂಗೆ ಜಾಗಿಜ್ಜಿ ಇಜ್ಜ ಜೇಸುವೆ ಹೌದಾಜಿ ಸಾಮಾನು ಪಕ್ಕ ಬರೀ ಒರಿ ಒಂದು ಪೂರ ಒಕ್ಕಾನ ಕಲೆಕ್ಷನ್ ಪೋಪ್ ನಡೆದು ಮರೆಯರು ಪೂರ ನಿರ್ವಹಿಪುಣ ಮಾತ್ರ ಕಾಣ್ಬೋದು ಕೊಟ್ಟಿದ್ದಾರೆ ಇರ್ಡ ಇರಂಜಿ ಪ್ರಧಾನ ಅರ್ಚಕರ ಆದಿತ್ಯ ನಟಂದ್ರೆ ಜ್ಞಾನಿಲ್ಲ ನಡ್ತಾರೆ ಕೇನು ಇತ ಕೆಲವು ಈ ಪೊಲಿದಿನ ವಿಜ್ಞಾತಿನ ಭಿನ್ನಾತಿನ ಸೊತ್ತುಲೆ ಅಂತಂದ್ರೆ ಇರಂಜಿ ರೀತಿ ದೋಷದ ಬಾಲ್ ಬರ್ಪುಣ ಋಣಾತ್ಮಕ ಬರ್ಪುಂಡು ಅಂಚದ್ರಿ ಇಲ್ಲಡ್ ಬರೋಕೆ ಅಂತಿ ನಿರ್ದಲ್ಲ ಆಜದ ಸಮಸ್ಯೆ ಹೆಂಗೆ ಆತನ ಮಲೇಷ್ಯಾಗೂ ನಮಗೆ ಒಂದೇ ಗಣೇಶ ಹತ್ತು ನಮ್ಮ ಕುಡ್ಲಾದ ಹಾಕಲು ಕಸ್ಟಮರ್ ಪೋ ನಾವು ಬಟ್ಟೆಗೆ ಒಂದು ದಾಲ್ಕೊಂಡು ಒಳ್ಳೇದು ಪೂರ ಮ್ಯೂಸಿಯಂ ಹಿಡಿತೀನಿ ಒಂದು 2 ಬೊಂಬೆಲ್ಲ ಕೊಂಡು ಮತ್ತೆ ಒಂದೇ ಒಂದು 10 ವರ್ಷ 15 ವರ್ಷ ಆಮೇಲೆ ಲಾಯ್ಕೊಂಡು ಹೋರೆ ಪಂಡದು ನೆಲ್ಲ ಕಂಬಳುದಿದೆ ಕಂಬಳುದು ಏನಾಗ ಅವು ಯಾನು ಇಂಚಿ ಮೌನ ಬಲ್ತದಿಂದ ಒಂದು 2-3 ಮಲ್ದ ಅಂತ ಇಂಚ ತಿರುಗುದಣ್ಣ ಅಯ್ಯೋ ಏ ಬರ್ತಿ ಕವರ್ ಇದ್ದೀಕ ಒಂದು ಶೋಕೇಸ್ ಇದೆಯಾ ಇಟ್ಟು ಡಮ ಡಮ ಮರಗೂರು ನೀ ತನ್ನ ಶೋಕು ದಾದ ಮಲ್ಪುಣಪ್ಪ ಒಂದು 5 ಕೊರ್ದಾತನಲ್ಲ ಪಂಡ ಕೂಡ ಎಂಕಲ ದೇವಸ್ಥಾನ ಶಾಂತಿದ ಮೈಯೇರು ಪಡ್ಪೇರಿ ಪುನರ್ ಕ್ವಾರ್ಟರ್ಸದು ಬೇಕಾದ್ರೆ ಆಯ್ಕೊಡಿ ಅವ್ರು ಕೊಂಡ್ಬೋಯರು ಕೊಂಡ್ಬೋದು ಎಲ್ಲ ಹಿಡ್ಕೊಂಡು ಹೋಗ್ತಾ ಕೊಂಡ್ಬೋದು ಆ ಸ್ಕೂಟರ್ ಇಲ್ಲ ಬಾಕಿಲ ಹೋಗ್ತೀನಿ ಆಟ ಬಾಕಿಲ ಒಂದು 5 ದೂರ ಸ್ಕಿಡ್ ಅದು ಬೋರ್ದು ಅವು ಇಡ್ಡು ಗೊಂಬೆ ಕ್ರೀಡ ಬೋರ್ದು ಕೈಗಾರ ಅದು ಬಟ್ಟೆ ನಾನು ಬೆದ್ದಿದ್ದೇನೆ ಅಂತ ಮಾಡ್ಬೇರೆ ಅದನ್ನು ನೀರಿಗೆ ಹಾಕಿಬಿಟ್ಟು ಇಟ್ಕೊಂಡು ನೀರು ಪಡ್ಯ ಅಪ್ಪನಾಗ ಅವು ಸಂಕೋಚ ಪಣ್ಬಿನಿ ವಾಹನ ಸಂಕೋಚ ಸ್ಥೂಲ ರೂಪ ಹೊಡಿತಿನ ಮತ್ತೆ ಸೂಕ್ಷ್ಮ ರೂಪವನ್ನು ಕೊಂಡು ಬರ್ತದೆ ಸಂಕೋಚ ಮತ್ತು ಕೊಂಚ ಪಾಡೋಳು
ಇತ್ತಿನ ಮಾತ್ರ ಪೋಂಡು ಹೊರತದು ಹಾಂ ഞാൻ ಗೊಂಬೆಡು ಸಂಕೋಚ ಮಾಡ್ತೀನಿ ಕೊಂಡು ಪೋಲಿಂದ ಬಂಡ ಹಾಂ ಸಮಸ್ಯೆ ಹಾಕೊಂಡು ಆಪುಂಡು ಸಮಸ್ಯೆ ಆಪುಂಡು ಆನೆಡ್ದಾವನ ಮೊಜಿ ಆಲೋಚನೆ ಮಲ್ಪರೆ ಸ್ಥೂಲ ರೂಪಟ್ಟು ಸೂಕ್ಷ್ಮ ರೂಪವು ಕಣ್ಮಲ್ಪನೆ ಒಂದು ಮಲ್ಲ ವಿಶೇಷ ಅವು ಬತ್ತದು ಸರಿಯಾಗ್ತೋದು ಮಲ್ಪೋದು ಅಂಚ ಮಲ್ತಿಂದ ನಾಗದೇವನ ಭಿನ್ನ ಬತ್ತಿ ನಾಗದೇವರ ಕಲ್ಲಿ ನೀವು ಜಲಾಧಿವಾಸ ಮಾಡಿ ಅಂತ ಮನ್ಪೇನೆ ನಂಗೆ ಮನಸ್ಸು ಬರ್ಬೇಕು ಏನು ಗೊತ್ತುಂಡೆ ಓಲಕ್ಕೆ ಒಣ್ಬೋದು ಉಗಿಯಕ್ಕೆ ಹೋಗಿ ಬಕ್ಕೋರಿ ಆ ಜಾಗ ಕೂಡ ಗರ್ಭನಾಗ ಕೂಡ ಬತ್ತುಂಡು ಅಯ್ಯೋ ಹೆಂಗೊಂದು ನಾಗದಿಗೊಂಡು ಹಾಗೆ ಇನ್ನು ಮಲ್ದ ಆಯ ಗೊತ್ತು ಪೂಜಿ ಅವು ತಾಯಿಗೆ ಒಂದು ಬರೀ ದೀಪಿನಿ ಇದು ಕಡಲಿಗೆ ನಡುವು ಕೊಂಡ್ಬೋದು ಅವಳು ಇದೆ ಕಡಲ ನಡುವು ನಂಗೆ ತಿಕ್ಕಂದಿಲ್ಲ ಅದು ಬೇಗ ಸಿಕ್ಕದೆ ಹಾಕ ಅಂಚ ಮಲ್ಪೋಡು ಹೊರತದೆ ಅವು ನಮ್ಮ ಸಂಕೋಚ ಮಂದಿ ಬಕ್ಕೋರಿಯಾಗ ಉಪಯೋಗ ಮಾಡ್ಬೋದು ಸಿಕ್ಕರೆ ಬಡ್ಡಿ ಎಂದು ಕೆಲವು ಮೂಲು ಕೊಂಬು ಪುರ ಉಂಡು ಬೆತ್ತದ ಕೊಂಬ ಅದು ಅವು ಐಟ್ ಹಿಂದೆ ಐಟ್ ಮಾಸ ತಿಂದಲ್ಲ ಇಲ್ಲ ಉಳ್ಳ ಇದೀವರೆ ಬಲ್ಲಿ ಐಕೆ ಕೆಲವರ ನಂಬಿಕೆ ಉಂಟು ಅವು ಸೊತ್ತಿಲ್ಲ ಆ ಶೋಕೇಸ್ ಇಡ್ತೀನಲ್ಲ ದಿವರ ಬಲ್ಲಿ ಅಂಡ ಕೆಲವೊಂದು ಒಯ್ಗಿದ್ರೆ ಒಂದು ಮಲ್ಲ ಡಾಕ್ಟರ್ ಆರೆಗೊಂಜಿ ಕುಡ್ಲಡೆ ಉಳ್ಳೇರಿದೆ ಸುಬ್ರಹ್ಮಣ್ಯ ಬುರ್ಚಿ ಸಾಧಾರಣ 3 ಫೀಟದ ಒಂಜಿ ಮಣ್ಣದ ಕೃಷ್ಣನ ಪ್ರತಿಮೆನಿ ಅವರಿಗೆ ಪಾಪ ಕೊಂಡು ಬಂದು ಕೊಡ್ತಾರೆ ಒಯ್ಕಿ ಅಲ್ಲಿ ಅಭಿಮಾನರು ಏನೋ ಬಡ್ಡಿನ ಬದುಕಾಯರು ಆರು ಒಂದೊಂದು 35 ವರ್ಷ ಇಲ್ಲ ದಿನಾಲ ಪೋಯಿನಾಗ ಇದುಳ್ಳುಂಡು ಒಂದು ಪೂನೆ ಐತೆ ಒಂದು ಪೂನೆ ಉಂಡು ಆಲ ಪುಂಜಾವು ಒಂಜಿ 50 ಮರ್ಮಾಲಿಗೆ ಎಂಚೆಂಚೆ ನಮ್ಮ ಉಂಟುಜಿ ಕಡೆಗೆ ಅಂಬಂಡೆ ಒಂಜು ಮಲ್ಪಡಿಗೆ ಸ್ವಾಮಿ ಈರು ಆನೆಡ್ಲಾಗದ ಹಾಗೆ ಪೂರಿ ಒಂದುಳ್ಳಾರ ಎತ್ಕರು ವರ್ಷ ಎದಸ್ನಾಚಿ ಎಜ್ಜು ಹೋಚ ಸದಾಶಿತ ತಪಸ್ಥಿತಿಗೆ ಒಂದೇ ತತ್ಕರು ಸೌಂದರ್ಯ ಬಂಡದು ಈರ್ದಾಲ ಒಂದು ಪೇಷಂಟ್ ಒಂದು ಬದುಕಾದಿನ ಈರದ್ದಾವರ ಜೀವ ಪೋಚ ಬದುಕಿದ ಉಂಡು ಅಲ್ಲ ಆಯ್ತಾ ಪುಣ್ಯ ಉಂಡತ್ತೆ ಅವನು ಈಗ ಪೂರ ಕೃಷ್ಣನ ಪ್ರತಿಮೆ ಉಳ್ಳಿ ದಾದಾಪುರ ಕಣ್ಣೆಣ್ಣೆ ಬಡಿದು ಇರುವಳು ಕೈಗೆ ನೀರು ಮೈತು ತುಳಸಿ ಮೈತು ದೇವರ ಪಾದ ಬಿಡಿಯರು ಮೂಜೆ ಎಣ್ಣೆ ಬಡಿದು ಪುನಃ ಒಂದು ಬರ್ತಲ್ಲ ಇನ್ನೀಗಲೇ ಒಳ್ಳೆಯದು ಅಪ್ಪನಾಗ ಅರ್ಚಕಸ್ಯ ಪ್ರಭಾವೇನ ಶಿಲಾ ಭವತಿ ಶಂಕರ ಕಡೆಪಡಿ ಮ್ಯಾತೆ ಈ ದೃಷ್ಟಿ ನಮ್ಮ ಮಾತದ ಕಡಲ ದೇವರು ಉಳ್ಳಿರ ಸರ್ವಾಂತರ ನಮ್ಮ ದೇವರು ಉಳ್ಳಿರಲ್ಲ ಅವ್ರು ಎಂಜಿನ ಬರ್ಕೊಂಡುಗೆಲ್ಲ ನಮ್ಮ ಪ್ರಭಾವದ ಮಿತ್ತೆ ಅವ್ರು ಬಲ ಬರ್ಕೊಂಡು ಅಪ್ಪನ 10 ಜನ ಹಿರಿಯನ್ ತೋಂತ ನಮಸ್ಕಾರ ನೀರು ಮಿತ್ತೆ ಒಂದು ಆಟೋಮೆಟಿಕ್ಲಿ ಒಂದು ಶಕ್ತಿ ಬರ್ಕೊಂಡು ಅಂಚ ಅವನು ನಡು ತೊಂಬ ಒಂದುಂಡು ಬೋಟಿನ ಈ ಸಾಮಾನ್ಯ ಬಕ ಏನ ಪ್ರೋತ್ಸಾಹ ಕೊರಿಯ ಆ ಬೋಡಿಸ್ನಾಲ್ಕು ತನ ಸಂಪಡಿಸುವ ನಾನು ಅವನೇ ನೀರಿಗೆ ಒಂದು ವಿಶೇಷ ಸೊಲ್ಮೆ ಬಂದೋಡಿದೆ ಪಂಡ ಉತ್ತು ದಿನ ಗಡಿಯಾರ ದಿವರ ಬಲ್ಲಿ ಇನ್ನೊಂದು ಇನ್ನುಂಡು ಕೆಲವು ಅದು ಮುಂದೆ ನಡಪುಂಡು ನಡಪುಂಡು ಹಾಂ ಹಾಗೆ ಕೀಗೊರ್ದು ಕೀಗೊಳ್ಳೆ ಈಗ ನಾವು ನಡಪುಂಡು ಇದೆ ಇಲ್ಲದ ನಂಬಿಕೆ ಎಂಜಿನೇ ಪಡನ್ನ ಸೊತ್ತುಲೇನು ಒರಿಪಾದಾರ ಆ ಮಟ್ಟ ಅತ್ತೆ ರನ್ನೆ ಹೂವು ನಿಕ್ಕು ನಮ್ಮಲೆ ಇಲ್ಲ ಉಳ್ಳೆ ಕೊಂಡ್ಬೋದು ಜೋಡಿ ಪಿಟಾಯಿ ಶೋಕೇಸ್ ಮಲ್ತದೆ ಐಟಿದ್ದು ಎರಡ ತಾಳು ತೊಂದರೆ ಬರ್ತೀನಿ ರನ್ನೆ ಬತ್ತಿನಾಯನ ಊರಿಯರಿನ ಒಂಜಿನ ಕಣ್ಣು ಎಡ್ಡೆರನ್ನು ಬಡಿಕೊಂಡು ಪಿಟಾಯಿ போகணும் ಉಳ್ಳಾಯಿ ಹೋಗಿದ್ದು ಅಯ್ಯೋ ದೇವರ ಮಣ್ಣಿನ ಬಿಡ್ಚಿ ಒಕ್ಕ ಅವನು ಇನಿಯತ್ತು ಎಲ್ಲ ನನ್ನ ಇಂಚು ಸಾಮಾನಿಗೆ ಮಸ್ತ್ ಬೇಡಿಕೆ ಬೇಡಿಕೆ ಬೈತೀನಿ ಧರ್ಮ ಅವು ಬರ್ಚಿ 3 ತೂಮಿನೇ ಕೊಂಡ್ಬೋಲೆ ಅಂಚ ನಲ್ಲದೊಂದು ಬೋನುಂಡು ఒక ತುಳು ಲಿಪಿತ ಪುಸ್ತಕಗಳು ಉಂಡು ಅಡೆಗೆ ಬರ್ರವಿಲ್ಲ ಒಂಜಾತ್ ತಾರದಲ್ಲಿ ಬಣ್ಣ ತಾಳೆಗರಿ ಗ್ರಂಥೋಲ್ ಬರ ಅಷ್ಟುಂಡು ಆಜಿನುದು ಮುಟ್ಟ ಉಂಡು ಪುಸ್ತಕ ಉಂಡು ಅವಿಂದಲ್ಲ ಓದೋನು ಪ್ರಯತ್ನ ಅವನಿ ಪ್ರಯತ್ನ ಎಂಟೆಗೆಣ್ಣಗ ಎಂಗ್ಲೇ ದಾಳಿ ಬಿಡುವುದು ಕೆಲವು ಸಂದರ್ಭ ಅಗತ್ಯ ಪೂರ್ಣ ನೆಂಪು ಬರ್ತದೆ ಪಕ್ಕಕ್ಕೆ ಸಂಶಯ ಬರ್ತಂಡ ಕಿತ್ತೂಪ ಹೊರತು ಡೈಲಿ ಓದ ಕೆಲವು ತತ್ವಶಾಸ್ತ್ರ ಇಂಜಿನ ಗಿಂಜ ಇತ್ತಿನ ವೇದ ಉಂಡು ಉಪನಿಷತ್ತು ಉಂಡು ಪೂರ ಪುಸ್ತಕ ಉಂಡು ಅವನ ತುಳೆ ಆ ಪರ ಭಾಷೆಯಲ್ಲಿ ಅರ್ಥ ಇನ್ನೇ ಭಾಷೆ ವ್ಯತ್ಯಾಸ ಲಿಪಿ ವ್ಯತ್ಯಾಸ ಲಿಪಿ ಕನ್ನಡ ತುಳು ಲಿಪಿ ಉಂಡು ತುಳು ಲಿಪಿನಿಗೆ ನೆಟ್ಟ ಬರ್ಬೋದ ತುಳು ಲಿಪಿ ಉಂಡು ಪೂರ ಸರಾಗಿ ನಾವು ಪಾಚನಲ್ಕನೇ ಯಾರಲ್ಲ ಪೂರ ಕ್ರಮ ಪ್ರಕಾರ ಉಂಡು ಅವು ಅದು ಅವೇನು ದಾಖಲೀಕರಣ ಮಲ್ಪನ ಚಿತ್ರನ ಪ್ರಯತ್ನ ಇತ್ತೆ ಶೃಂಗೇರಿ ಮಲ್ತೊಂದು ಡಿಜಿಟಲ್ ನಂಬನ್ಪ ಆ ವ್ಯವಸ್ಥೆದಲ್ಲ ಪುಸ್ತಕ ಹೆಂಗ್ರು
ಮಾತ ಬರೆದು ಒவ்வொரு ಪುಸ್ತಕಗಳು ಉಂಡು ಮುನಮಲ್ದ ಹಾಂ ನಂಬರ್ ಬಾರ್ದು ನಂಬರ್ದು ಉಳಿದಿದ್ದ ಪೊಕ್ಕವನಿ ಎಲ್ಲ ಬತ್ತ ತೂಪ ಈ ಪಲ್ಲಿಮಾನ ಮಠದ ಅವಳು ಮಾತ ಮಠಗಳು ಉಂಡು ಮಾತ್ರ ಬದು ಬಡಿತ ತೂತು ಬಲಿ ಒಂದು ಬೋಪೇರು ಅಂತೂ ನಮ್ಮೊಂದು ಸೊತ್ತು ಪಣ ಖಂಡಿತ ಅಗತ್ಯ ಬೋಡು ఒక ಐಟಿ వేద పుస్తకాల బోడిగే వేద పుస్తకాల బోడు జ్ఞానానికి పూజ పూమవుతుండ పరమాత్మ సంతృప్తి అయిపోయింది అంత శాస్త్ర ప్రవచనకు శాస్త్ర గోవింద బన్నించ గోవిందాచార్య వైద్యరు ఆ రోజు భారీ ఖుషి చేస్తున్నారు ಐದಲ್ಲ ವಿಶೇಷమైన ಪುಸ್ತಕ ಉಂಟಲ್ಲ ಪಂತೆರಕಲು ಅವು ವಿಶೇಷ ಅಧ್ಯಯನಕಾರರು ಅಧ್ಯಯನನೇ ತುಂಬದ ಕಾಲು ಪೂರ ಶಾಸ್ತ್ರ ಇದೆ ಮಲ್ಲ ಪಂಡಿತ ಆದಿತ್ಯ ಎಲ್ಲ ಅಭಿಪ್ರಾಯ ಪೂರ ಬರೀತ ಶಾಸ್ತ್ರನೇ ಉಂಟು ಖಂಡಿತ ಅಂಚ ಬುಕ್ಕುలు ಮಾತ್ರ ಮಗ ಇದೇ ಮಿಚ್ಚಮ್ಮನ್ನದ್ದು ಆಕಲ್ಲ ಅಭಿಪ್ರಾಯ ಅಭಿಪ್ರಾಯನೇ ಬರೀತಾರೆ ನಾವು ಶಾಸ್ತ್ರ ಈಗ ಇದು ಅವನು ಜ್ಯೋತಿಷಾಸ್ತ್ರಲ್ಲ ಆಯಾ ವರಾಹಮಿರಿ ಆಚಾರ್ಯ ಗಾರ್ಗಿ ಆಚಾರ್ಯ ಜಾಗ್ಲಿಂಜ 10 ಜನ ಸಂಶೋಧನೆ ಮತ್ತು ಪಂಡಿನಿ ಎಂಕುಲು ಬಣ್ಣ ಬರಲು ಅಂಚನೆ ಇದೆ ಈ ಇಂಗ್ಲೀಷ ಪುಸ್ತಕ ಆಯಾ ಬಿ ಬರೀತೀನಿ ಬರೀತೀನಿ ಶಾಸ್ತ್ರ ಕಾಲೇಜಿಗೆ ಜಂಜನೆ ಮಾತೆಲ್ಲ ಉಂಟು ಬನ್ನಿ ಆಚಾರ ಅವನಿ ಮನುಷ್ಯನ ಖಂಡಿತ ಖಂಡಿತ ಅಂಚ ತಿಳಿದಾಗ ಬರೆಯೋದೇ ನಮ್ಮ ಜೀವನದ ಕರ್ತವ್ಯ ನನ್ನದ ಕಾಲು ನೆಟ್ಟು ಉಸಿರು ನೆಟ್ಟು ನಿಖಲ ಈ ಆಯುರ್ವೇದ ಈ ಶಾಸ್ತ್ರ ಪ್ರಕಾರ ಬರ್ಬೇಕು ಭಾರಿ ಕಮ್ಮಿ ಅಂದಾಯವನ್ನೇ ಬಣ್ಣ ಬಟ್ರೆ ಆಯ್ತಾ ಒಲಿ ಇನ್ನೆತ್ತಡೆಲ್ಲ ದಾದನರ ತೊಂದರೆ ಆಂಡಲ್ಲ ಒಂದು ವೇಳೆ ಐಕ್ ಈತ ಕಂಪ್ಯೂಟರ್ ಕಂಪ್ಯೂಟರ್ ಎಲ್ಲ ಧರ್ಮಸ್ಥಳ ಸುರುಮಲ್ದರಿಗೆ ಅಂದು ಶೃಂಗೇರಿ ಏನು ಆಗಲೇ ಕೊಡ್ತೆ ಹೊಲಕ್ಕೆ ಕ್ಲೀನ್ ಮತ್ತು ಕೊರಿಯೋದು ಕೊರಿದು ನಾನು ಮಲ್ಪ ಗಮನಿಸ್ತೇನೆ ಬಂದಾಗ ಪುಸ್ತಕ ಕೊಟ್ಟು ಹಂಗೆ ಬೇರೆ ಕೊಡು ಖಂಡಿತ ಮಲ್ಪ ಐಕದಲ್ಲ ಪೂಜೆ ಮಲ್ಪದಲ್ಲ ವರ್ಷ ನವರಾತ್ರಿ ವ್ಯಾಸ ಪೂಜೆ ಅನ್ನ ಉಂಟು ನಂಗೆ ಒಟ್ಟು ವ್ಯಾಸ ಪೂಜೆ ಅವು ಮಲ್ಪ ಮಾಲೆ ಐಟೆ ಇಟ್ಟೇನೆ ಪೂರ ಕೊಟ್ಟು ಮಲ್ತದೆ ಐದು ಪಂಚಗೆಜ್ಜೆ ಮಲ್ತದೆ ಮತ್ತು ಮಲ್ಪ ಓಕೆ ತುಡ ತೋಪವನ ಉಂಟು ಪರ್ಬೋಗು ಅವು ಇನ್ನಿಗಿಲ್ಲ ತುಡರು ಮಾತ ಸೊತ್ತುಗಳ ತೋಪ ಅವಳು ಮಾತೆಗಿಲ್ಲ ನಮ್ಮ ವೈದ್ಯ ಮುಟ್ಟಿರಲಾಗ ಇದೆ ಆನೆ ದೇಗನಗ ಪ್ರತಿಯೊಂದು ಅಗತ್ಯ ಇದೆ ನಮ್ಮ ಇಡೀ ದೇಹುಡು 10 ಬೇರ್ಲ ಅಗತ್ಯನೇ ಖಂಡಿತ ನಂಗೆ ಬೊಚ್ಚಿಂದ ಅಲಜ್ಜಿ ಅಂಜಪ್ಪನಗ ಉಂಡಿಯತ ಅಗೆತ್ತಾನೆ ಅಂಜನೆ ನಮ್ಮ ಇಲ್ಲಡಿತ್ತಿ ಸೊತ್ತರು ಮಾತೆಗೆ ನಮ್ಮ ಬೊಚ್ಚಿ ನಮ್ಮ ಇಲ್ಲಡು ತಾರ ಇತ್ತಿನೇನೆ ಐಟು ಬತ್ತಿ ತಾರೆ ನೀವು ಹೆಂಗೆ ದೊಡ್ಡ ಮಲ್ದಾರೆ ಐಟು ಏತು ನೀರು ಬಿಡಲಿ ಏತು ಬಿಡಲಿ ಐಟು ಪಡಿಗೆ ಇಜ್ಜಿ ಅವು ದಾದಗಣಿಗ ಆಯ್ತು ಮುದಿಯಲ್ಬೋದು ದಿನಕ್ಕೆ ವರ್ಷ ನಮ್ಮ ಮಿಂಚ ಐಕ್ಲ ಖುಷಿ ಹಾಕೊಂಡು ಓ ದನಿಯನಂತ ಒಂದು ಉಳ್ಳೇರು ನನ್ನ ಬಂದಾಗ ಐಕ್ಲು ನೀವು ಇವತ್ತು ಫಲ ಕೊರ್ಕೊಂಡು ಹೆಚ್ಚಿಗೆ ನಮ್ಮ ಇಲ್ಲಗೈತಲ್ಲಿ ಇತ್ತೀತು ಅರಿಗಲ್ಲ ದೊಡ್ಡ ಇತ್ತಿ ಅಂದಕ್ಲ ವ್ಯತ್ಯಾಸ ಆತ ಅನ್ನ ಇಲ್ಲ ನಮ್ಮ ಇಲ್ಲಲ್ಲೂ ಎಂತ ಉಂಡು ಈಗ ಪೂರ ನಮ್ಮ ದುಡ್ಡು ಒಂದು ವರ್ಷ ತಂತ್ರಿ ಇಲ್ಲ ಬರ್ತಾನಂದ ದೇವಸ್ಥಾನಗಳು ಎಂಕ್ಲೆ ಅಡಿಕೆ ದೇವಸ್ಥಾನಗಳು ಒಂದು ದಿಕ್ಕದ ಒಂದು ದಿಕ್ಕಡೆ ಪೋಡ್ಲ ತಂತ್ರಿದಾರರು ಪೂಜಾ ಪುಡು ಪದಂ ತುಂಬೋಡು ಅಂಚ ಅಂದು ಒಂದೊಂದು ಕನ್ನಡಕ ನೆಟ್ಟೊಂದು ಬಾರಿ ವಿಶೇಷ ಉಂಡು ಬರ್ಲೆ ಕಾಣು ನಾವು ಎಂಕ್ಲೆ ಇವ್ರಿ ಮಂಜೇಶ್ವರ ಮೇಲ್ನ ಏರ್ನ ಪಂಜ ಮಂಗೇಶ್ವರ ಪಂಜೆ ಮಂಗೇಶ್ವರ ಕವಿ ಸಾಧಾರಣ 6 ಪಾಲು 6 ಇಲ್ಲದ ರೆಡ್ಡಿ ಪ್ರತಿಷ್ಠೆಗೆ ಒಂದು ಪ್ರತಿ ಯಾರ ಕೊಂಕಣಿ ಒಂದು ಕೊಂಡ್ಬತ್ತು ಕೊಡ್ಕೊಂಡು ಅತಂದು ಕನ್ನಡಕ ಬನ್ನಿ ಅವು ಕನ್ನಡಕನೇ 6 ಪಂಜ ಮನಲ್ ಕವಿ ನಂದು ಇಂಜದಿ ಒಂದಿನ ಅವು 6 ಒಂಜಿ ಅವಸಾನ ಬೊಕ್ಕ ಬತ್ತಿ ನಾವು ಅವಸಾನ ಅಕ್ಕ ಇಲ್ಲದ ಎಲ್ಲ ಬರಲಿಸ್ತೇವೆ ಸಾಲ ಸಾಮಾನು ಉಂಟಾಗ ಮೆಡಿಕಲ್ ಕರ್ಬೋದಣ್ಣು ಇತ್ತ ಅವೇ ಮಂಜು ಹೋಯ್ದಿನ ಪಕ್ಕ ಮಸ್ತ್ ಜನ ಬಂದು ಅಲ್ಲಿ ಟೇಬಲ್ ಇಟ್ಟವ್ರಿಗೆ ಕೊಡ್ತಾರೆ ಕೊರ್ಪೇರು ಅವ ನಮ್ಮ ತೋಪಾರ್ಜಿಗಳು ಐಕೊಂದು ಕೈ ಪಾರ ಬಲ್ಲಿ ಬಂದು ಮಲ್ದಿದ್ದೆ ಮಾತೆಗೆ ಬೀಗ ಅಂದ್ರೆ ಗ್ಲಾಸ್ ಬರೋದು ವಿಶೇಷವಾದ ಶಿಶು ಸಾಹಿತ್ಯಗಳು ಬಾರಿ ಮಲ್ಲ ಬುದಾರು ಮಂಗೇಶ್ವರ ಮೂಲಂಜಿ ನಮ್ಮ ತೊಂದಿಲ್ಲ ಒಂದು ರೈಲ್ವೆ ಸಿಗ್ನಲ್ ರೈಲ್ವೇದ ಸಿಗ್ನಲ್ ಕೊರ್ಪಿನಂಚಿ ರೈಲ್ವೆ ಮುಂದು ನೆಟ್ಟ ತಿರುಗಾಲ ಕೆಂಪು ಬರ್ಮುಂಡು ಕೆಂಪು ಬರ್ತನ ఎవరు తోడు పచ్చ ఇంటి పచ్చ బతున్నా ఐదు మరలి నెట్టే తిరుగావనంచ నెట్టే వల్ల ఉండు అరే మಣ್ಣು ಬತ್ತು ನಿಂಜ ತಿರ್ತು ಅಡೆಗೆ ತಿರ್ಕೊಂಡು ಇತ್ತ ಮೂಲ ಪಚ್ಚ ಒಂದು ಇಡ್ತೋ ಪಚ್ಚಡೆ ಸಿಗ್ನಲ್ ಪೋಲಿಂದು ರೈಟ್ ಈತ ಪೂರ ನೆಟ್ಟೆ ಆಟೋಮೆಟಿಕ್ ಕಂಬಳು ಇತ್ತೆ ಪೂರ ದೇವಸ್ಥಾನ ಒಂದು ನೀರು ಬೊಂಕ ತಿಪ್ಪಿ ಬೊಂಕ
ತಿಪ್ಪಿ ಅವು ನೀರು ಡೆಕೋರೇಷನ್ ಮಾಡ್ಬೇಡ ಇದು ತಿಪ್ಪಿ ರೇಟ್ ಬಂದಿ ನಮ್ಮ ಮಗ್ಗನ ಗಲಸು ಒಂದಲ್ಲ ನೆತ್ತ ಬಗತೆಗೆ ಮಲ್ಲ ಒಂಜಿ ತಿಪ್ಪಿ ಬೊಂಕ ತಿಪ್ಪಿ ಹಣ್ಣಾಗ ಮೂಲೊಂಜಿ ಬೀಗ ನಮ್ಮ ಅವು ಬೀಗ ಅವು ದುಮ್ಮದ ದೇವಸ್ಥಾನಗಳಿಗೆ ಮಲ್ಲ ಮಲ್ಲ ಕಳಂಬೀಗ ಕಳಂಬಿ ಮಾಡಿ ಬೀಗಗಳು ಪೂರ ದೇವಸ್ಥಾನಗಳು ಅಂಚನೆ ಇಂಚನೆ ಬೀಗ ಮುಂದೆ ಹೆಚ್ಚಿನ ಮುಂದೆ ಒಂದಲ್ಲ ಒಂದೊಂದು ಬೇಗ ಒಂದು ಕೂಡ ಒಂದೇ ಅಂದರೆ ಬಜ್ಜೆ ಪೂಲ ಮಾಡ್ಬೋಣ ಅವಂಡಲ್ಲ ಇತ್ತ ಅದಿದೆ ಉಂಡು ಒಂದು ಕೊದಂಟಿ ಕೊದಂಟಿಲು ಮುಡಿ ಕಟ್ಟರೆ ಬೋಡ ನನ್ನ ಚಿತ್ರ ಏಳು ಏಳು ಎಂಬ ಮನೆ ಉಂಡು ಕೊದಂಟಿಲು ಹಾಂ ಪಂಡ ಮುಡಿ ಕಟ್ಟನಾಗ ನಮ್ಮ ಬೈತ ಬಲ್ಲುನು ಬಿಗಿ ಬಿಡೋದು ಈಗ ಚಡಿ ಕೊದಂಟಿ ಹಾಕದ ಚಡಿ ಮಲ್ಪೇರ ಒಂದು ಮುಡಿಗೆ ಅಪ್ಪಾಗ ಟೈಟ್ ಆಪಣ್ ಮುಡಿ ಅದೇ ಟೈಟ್ ಆಪಣ್ ಹೋಯ್ತದೆ ಒಂದಿಟ್ಟು ಬೊಟ್ಟು ಆ ಬಿಲ್ಲನ್ನು ಅವನು ಮುಡಿ ಮಲ್ಪುಣಿಯೇ ಒಂದೇ ಮುಂದೆ ಅಂದೆ ಕಾಡಿ ಬಲ್ಲು ಬರ್ದು ಲೂಸ್ ಆಪುಂಡು ಅಂದೆ ಅಡಿಗೆ ಬೊಟ್ಟು ಟೈಟ್ ಮಲ್ಪುಂಡು ಅಂದೆ ಆ ಪೂರ ಉಪ್ಪಳದ ಉಪ್ಪಿರು ಬಿಯಾಮಲು ಬರಣಿಲು ಒಂದು ನೀರು ಹೋಯ್ಬಿಡ ಬರಣಿಲು ಕುಡಂಜಿ ವಿಶೇಷ ಬಂದಲ್ಲ ನಂಗೆ ಕುಲ್ಮೂಲು ಕುಲೊಂದು ಪಾತ್ರ ಕತೆ ಮಲ್ತಂದಲ್ಲ ಒಂದು ಮಂಟಪದಲ್ಲೇ ಕೊಂಡು ಅಂಚಂದ ಮಿತ್ತು ತುಂಡು ಇಟಪ್ಪನು ಕಂಗದ ಅಲ ಕೇಳ್ಪುರ ಈ ನಾಲ್ ಕಂಬೋಲು ಬಾರಿ ಪೊರ್ಲುದ ಕಂಬೋಲು 30 ವರ್ಷ ಅಂಡಿ ಈ ತಲಕೆ ಬಾರ್ದು ಅಂಚಿ ಇಂಚೆ ಬಂದದ್ದು ಅದೇ ಕಂಗದ ಒಂದು ಬರ್ತೀನಿ ಬನ್ನಿಂಜ ಗೋವಿಂದಾಚಾರ್ಯನ ಭಾಗವತ ಸಪ್ತಾಹ ಮೂಜಿ ಸರ್ತಿ ನೆಟ್ಟಾತಂದು ಮೂಲೆ ಒಂದು ನೆಟ್ಟೆ ಬಾರ್ದು ಮೂಲೆ ಅಂಗಡಿಗೆ ಕುರ್ರೆ ಅಲೆ ಕುರ್ರೆ ಜನಕುಲ ಸಭೆ ಎದುರಿಸ್ತೇನೆ ಅದಕ್ಕೋಸ್ಕರ ಪರ ಕಂಬನಿ ಗಣಮತವಾರ್ದು ಒಂದೆಲ್ಲ ಬೇತೆ ಹೊಲ್ತ ಕಂದಿನ್ಗೆ ಪೂರ ಅವು ಒಂದು ಸಮೇತ ಪೂರ ಒಂದು ಕಂಗಡಿ ದಂಬೆ ವಾಲ್ ಪ್ಲೇಟ್ಗೆ ಪೂರ ಕಂಗಡಿ ಬಜ್ಬೇದು ಇತ್ತೋದ ಬುಲೇದಿನ ಎಡ್ಡ ಬುಲೇದಿನೇನಿ ಕಣ್ಬಂದ ಮೇಲೆ ಮಲ್ದಿನ ನಮ್ಮ ಬಡವಣ್ಣವರು ಪದ್ಮನಾಭಾಚಾರ್ಲು ಒಂದೇ ಒಂದು 30 ವರ್ಷ ಉಂಟು ಎಂಟು ನಮ್ಮದು ಹಾಲು ಮಾಡುವ ಒಂದು ಗಾಡಿ ಮನೆಗಳ ಮಧ್ಯ ಇಂಚುವ ಬೊಕ್ಕ ಮುಲ್ಲು ಪನೆ ಮರ ಇಲ್ಲುಂಡು ಸುಮಾರು ಪನೆ ಮರ ಇಲ್ಲುಂಡು ಲಡ್ಡು ಕಿದಿರ್ತುಂಡು ಬಹುಶಃ ಒಂಜಿ ತಾರಿದ ಒಂದೆಲ್ಲ ಕಪ್ನ ಅದು 3 ಲಡ್ಡು ಕಿದಿರ್ತುಂಡು ಅದಕ್ಕೆ ಇತ್ತುಂಡು ಪನೆ ಇತ್ತಾನೆ ಹೆಂಗೆ ಬುದ್ಧಿನಾಗ ಹೆಂಗೆ ಬುದ್ಧಿದ ಮತ್ತೆ 35 ವರ್ಷ ಲಾರಿ ತಜ್ಜಿ ಆತನ ಮುಟ್ಟೆಲ್ಲ ಪಣೆ ಬಾರ್ದು ಆ ಲಡ್ಡು ಕಂಡೋಲ್ಲ ಬಾಕಿ ಅರ್ಧ ಕಂಡೋಗ್ಲ ನೀರು ಹೋಗುತ್ತಿತ್ತುಂಡು ಮೂಲ ಬಹುಶಃ ಎರಡು ಮೊಂಡು ನಾನು ಸುತ್ತ ನೆಲ್ಪೊಡ್ದಾರು ಪೂರ ಅದು ಒಂದು ಒಂದು ಎನ್ನ ಮಗೆ ಇಲ್ಲಿ ಕಟ್ಟಿದೆ ಎನ್ನ ಇಲ್ಲಿ ಕಟ್ಟಿದೆ ಒಂದು ಕಂಡ 33 ಸೆಂಟ್ಲ ಒಂದು ಕಂಡನೇ ಅದು ಕಂಡನೇ ಆಯ್ತುಂಡು ಅಪನಗ ಲಡ್ಡು ಇಲ್ಲ ನನಗೆ ಜಾಗ ಮಸ್ತ್ ಪೋಡು ಈಜ ಉಂಡೆ ಒಂದು ಜಾದೆ ಒಂದು ಈಜೆ ಹೆಚ್ಚಿನ ಒಂದು ನಿಗಿತದೆ ಮತ್ತೆ ಆ ಲಡ್ಡು ಇಲ್ಲ ಒಟ್ಟು ನಮ್ಮ ಜಾಲ ಮಾಡ್ಬೇಕು ಅಂತ ಸರಿ ಅಂಚ ಐತೆರಡು ನೆಂಪುರ ಅದಕ್ಕೆ ಈ ಬಿಲ್ಡಿಂಗ್ ಬೇತೆ ಮಲ್ಪೊಳ್ಳು ಏನು ಬೇರೆ ಬಾಡೋನುಳ್ಳೆ ಈ ಸಾಮಾನು ಪೂರ ಏನು ಓಲ್ದಿವಿ ಮಾರಾಯ ಅದಕ್ಕೆ ಕೊಂಚ ವ್ಯವಸ್ಥೆ ಮಲ್ಪುಗ ಐದು ಪಕ್ಕ ನಮ್ಮ ಬಿಲ್ಡಿಂಗ್ ತಪ್ಪುಗ ಬೇಸ ಕಟ್ಟಗ ಅದು ಮಾಡಿದೆ ಕೂಡ ಜನ ಐತ ಬಗ್ಗೆ ಪಕ್ಕ ವಿವರಣೆಲ್ಲ ಕೊರಲ್ಲ ಈ ಇಲಾಲು ಉಂಡು ಮುಲ್ ಸುಮಾರು ಈ ಜಾತ್ರೆದ ಬರ್ತುಡು ದೇವರ ತೇರಡಾಪಿನ ಚಿತ್ರ ಅವು ದೇವಸ್ಥಾನ ಬರ್ಚಿನ ದಕ್ಕದಿನೇನಿ ಕಣ್ ಬರ್ದು ಇಂಬೆ ನಮ್ಮ ಇಲ್ಲಿ ದೇವರು ಬರ್ಬಾರ್ದು ದೇವರು ಬಂದಾಗ 2 ಸೈಡ್ ದೀಕ ನಮ್ಮನ್ನೇ ಐಕೆ ತಿವಿಟ ಬಾರ್ದು ಎಣ್ಣೆ ಬಾರ್ದು ದೇವರನ್ನ ಇಟ್ಟು ಸ್ವಾಗತ ಮಾಡ್ಬೋಗ ಪಕ್ಕ ದೀಪಾವಳಿಗೆ ಪೂರೈಗೆ ಚೆಂಡು ಬಾರ್ದು ಮಲ್ಪುಗ ಅಂದಾಗ ಇದು ಪೂರ ಅವಳು ಒಂದು ಬೇತತ್ತೆ ಅಟ್ಟೆ ಪೂರ ಬುಡ್ಚಿ ಬಂದು ಬಿಡ್ತೀರ ಸರಿ ಉಪ್ಪಣೆ ಒಂದು ಜಡಿನಕ್ಕೆ ಎಣ್ಣೆ ಬಾರ್ದು ಪರಿಸೋದು ಈ ದೇವಸ್ಥಾನದಲ್ಲಿ ಡಿಲಾಲ್ ಪತ್ತೆರೆ ಒಂಜಿ ಸಮುದಾಯದ ಕುಲ್ಲ ಒಂಜಿ ವರ್ಗದ ಅಲ್ಲಿ ಗುರುಕಾರನಾಗ್ಲೊಂದು ದುಂಬು ಪಾವಂಜಿ ದೇವಸ್ಥಾನಗೂ ಲಚ್ಚಿಲು ಪಟ್ಟಣ ಕದಿಕೆ ಪಟ್ಟಣ ಮಗವೀರ ಸಮಾಜದಾಗ ಪದೊಂದು ಇಚ್ಚಿನ ತೇರ ಬಾಕಿ ಯಾರಿಗೂ ತೇರು ಬಿದೆ ಬರ್ರೆ ಬೊಕ್ಕ ಉತ್ಸವ ಬರ್ತದೆ ತೇರು ಒಯ್ಪುರ ಪೂರ ಒಂದು ದಿನಾರ ದೇವಸ್ಥಾನಗಳು 2 ದಿನ ಜಾತ್ರೆ ಕಾಕದಿಗಳು ಆಕಳು ಬರ್ತದೆ ಆಕಳ ಮರಿ ಎಣ್ಣೆ ಹೊಂದ್ತೀರಿ ಜನಕ್ಕೂ 5 ಜನಕ್ಕೂ ಬರೀ ಕೇಣು ಜನ ಮಂಡ್ಯ ಕಡೆಗೆ 4 ಆಣೆ ಕಾಸು ಕೊಳ್ಳೊಂದಾಂಡು ಒಂಜಾಣೆ ಎತ್ತುಂಡು ಒರಿಯಾಗ ಒಂಜಾಣೆ ಕೊಂಡು అయితే 4 ಆಣೆ ಉಂಡು ಎಡಮಾಂಡು 200-300 ರೂಪಾಯಿ ಒರಿಯಾಗ ಕೊಂಡ್ರಲ್ಲಿ ಜನಕ್ಕೂ ಬರ್ಬೇಕು ಪರ ಬೇರೆ ದಾನ ಮಾಡ್ಕೊಂಡು ಕಾಯ್ತಾರೆ ಕಾಗಜಿ ಕೊಡ್ಕೊಂಡು ಬರ್ಬೇರು ಆಗ 500-300 ಕೊಡ್ಕೊಂಡು ಅದನ್ನು ಬಾಕಿ ಹೂ ಕೆಲಸ ಇದ್ವಿ ಪೊಕ್ಕ ದುಂಬುದವನೇನು ಸಂಸ್ಥೆಗಳು
ಒಂಜಿ ಗ್ರಾಮ ಇಂಚಿನ ಜವಾಬ್ದಾರಿ ಇಲ್ಲುತ್ತೆ ಬಾರ್ದೆ ಒಂಜಿ ಸಮುದಾಯದ ಕಲೆಗೆ ಒಂಜೊಂಜಿ ಜವಾಬ್ದಾರಿ ಮರ್ಯಾದೆ ಕೊಟ್ಟು ಅವು ಮರ್ಯಾದೆ ಅಪ್ಪನಗ ಮರ್ಯಾದೆ ಮುಖ್ಯ ಇದ ಮರ್ಯಾದೆ ಇತ ಮಾತ್ರ ನಮ್ಮನೆ ಒಳ್ದು ಸಲ್ಟೆ ಉಳ್ಳು ದಾರಾಗಲು ಕೇಳು ಜೋರು ಮಾಡ್ಬಾರ ಸಾಧ್ಯ ಇಜ್ಜಿ ಅಣ್ಣ ಮಾತೆಲ್ಲ ಬತ್ತೆ ವರಂದಿ ದೋಷ ಉಂಟು ಮಾತೆಲ್ಲ ಸೇರಿದ ಮಲ್ತನೇ ಪೊರ್ಲೆ ಪೊರ್ಲ ಉತ್ಸವ ಉತ್ಸಾಹ ಅವು 10 ಜನದ ಬೊಕ್ಕ ದೇವಸ್ಥಾನ ಏನ ಒರಿ ಖಂಡಿತ ಖಂಡಿತ ಅವು ಗ್ರಾಮ ದೇವಸ್ಥಾನ ಏನ ಇಲ್ಲ ದೇವಸ್ಥಾನ ಇಲ್ಲ ಉಳ್ಳಾಯಿ ಗ್ರಾಮ ದೇವಸ್ಥಾನ ಜಾಗ ಐಕೆ ನಾವು ಒರಿ ಎಲ್ಲ ನಮ್ಮ ಹೆಚ್ಚು ನನ್ನ ಕೆಲವು ರೀತಿಯ ಮೂಲು ನುಗೋಲು ನನಗೆ 2-10 ನುಗ ತೋರಿದೆ ಏರ ಇಲ್ಲ ಡೇರು ಮಾಡಿ ಯಾಕೆ ದಾನ ಮಲ್ಪುಣಿ ಎಂಗ್ಲ ಪಾವಂಜಲಿ ಎಣ್ಮ ಇರ್ಲಿ ಇತ್ತಂಡು ಎಣ್ಮ ಹೊರ ಇರ್ಲಿ ಬೆತ್ತ ಒಂದು ಏರುಗಳು 16 ಜೋಡಿ ಇಡ್ತಂಡು ಇದು ಒರಿ ಎಲ್ಲ ಅಜ್ಜಿ ಮುರಿದು ಅದು ಉಜ್ಜೇರು ಗಿಜ್ಜೇರು ಐದು ಬಲ್ಲು ನುಗ ನಾಯರು ಒಂದು 2 ಬಲಾಯಿರು ಒಂಜಿ ಪಾತ್ರೆ ನುಗತ್ತ ಕೋಂಟು ಮುರಿಯಂದಿ ಲೆಕ್ಕ ಮುರಿಯಂದಿ ಲೆಕ್ಕ ಅದು ಗಟ್ಟಿತ್ತು ನಾವು ಇದು ಹೇಳಿದ್ರೆ ಉರ್ಚಿ ಇದಾಗಲಿ ಇಲ್ಲ ಇತ್ತಂದ ಗಜವೇ ಅವು ಖಂಡಿತ ಅವೇನು ಕೆಲವರು ಇಲ್ಲದ ಉಲೈದೀವಿ ಉಲೈದೀವಿ ಒಲಿಯ ಬಲ್ಯ ನುಗ್ಗು ಬನ್ನಿ ಉಲಾಯ್ದೀವರೆ ಬಡ್ಡಿ ಬಂಡೆ ದೇವಣ್ಣ ಈಗ ಬೇರೆ ಬೇರೆ ನಂಬಿಕೆ ಉಂಟು ಎರುಕು ಕಟ್ಟುನ ಎರುಕು ಕಟ್ಟುನ ದೆಚ್ಚಿಗಲ್ಲ ಐಟು ಮರಕರು ವ್ಯತ್ಯಾಸ ಮಾಡುವೇರು ಇಲ್ಲ ಉಲಾಯಿಗೆ ಭೂಮಿ ಮರ ಹತ್ತವಂದ ಮರ ಬರಬೇರು ನಿಜವಾದ ನಮ್ಮ ಕುಕ್ಕದ ಮರ ಇಲ್ಲ ಉಲಾಯಿ ಕೊಂಡು ಹೋಗಲಿಯಾ ಅಲ್ಲ ಕುಕ್ಕದ ಮರ ನಿಷೇಧ ಮಾಡ್ಕಣ ಒಂದು ನಿಖಲ ಕುಕ್ಕುದಪ್ಪ ಒಂದು ತೋರಣ ಕುಕ್ಕದ ಕೊಡಿ ಓಡೆ ಕಲಶ ಪ್ರತಿಯೊಂದು ಕ್ಲಬ್ ಓಡಿದೆ ಅದನ್ನ ತೋರಣ ಕಟ್ಟೋಡು ಅವು ಬೈದಿನ ಅವು ಐಕ್ ಮಾತ್ರ ಅಲ್ಲ ಪುಸ್ತಕಕ್ಕೆ ಐಟು ಅವನ ರಸ ಉಂಡು ಆ ರಸ ನೆತ್ತ ಉನ್ನೊಂಡತ್ತೆ ನೆಕ್ಕ ಬಾರಿ ಮುಟ್ಟ ಓಹೋ ಪತ್ತನ ಬಿಡುಪು ಜಾವು ಅಂದ ಐಕ ಅವೇ ಪಂಚ ವಜ್ಜಿ ಆವಡಲ್ಲ ಪಂಚಿ ಕೊಂಚ ತೂವತ್ತ ಕಾಟ ಗೂರೋಡು ಅಂದ ಕುಕ್ಕದ ಒಂದು ಗೋಡೆ ಐಕಾತ್ರ ಬಹುಶಃ ಕುಕ್ಕದ ಮರನೂ ಲೆಕ್ಕಂಡ್ರೆ ಐಕೋಸ್ಕರ ಮಾತ್ರ ನಾನು ಇತ್ತೆ ಪ್ರಾಯನೋ ಇಲ್ಲ ತೂವರ್ಲ ತೂಪು ಜೇರು ಗೊತ್ತಿಲ್ಲ ಜಿ ಹೆಂಜಿತಿನ ಪುರ ಆಯ್ತು ಕ್ರಮನೇ ಕಾಷ್ಟ ಗುರುನೇ ಗೊತ್ತು ಜಿ ಬಾಕಿ ಬಿಡಿ ಕಾಷ್ಟ ಗುರುನೇ ಗೊತ್ತು ಜಿ ಕಾಷ್ಟ ಗುರುನೇ ಕೊಂಚ ಕ್ರಮ ಉಂಟು ಅಡಿ ಬರದು ಇದು ಸೈಡ್ಗೆ ಇದು ಒಂಜಿ ದುಮ್ಮುದಾಕರು ಲೆಕ್ಕ ಪೊತ್ತೋಡು ದುಮ್ಮುದಾಕರು ಆ ಮೂಜಿ ಗುಂಟ ಪಡಿಯಲ್ಲ ಒಂಜಿ ಕನಕ ಜಾರ ಅಂದು ಇದು ಒಂಜಿ ದುಮ್ಮುದಾಕ ದಾರಾಜಿ ತೂಕುರಿ ಸಾತಿ ಒಡೆ ಕಿತ್ತುಕೊಂಡು ಬರಬರ ಅಂದ್ ಪೊತ್ತ ಉಂಡಲ್ಲ ಹತ್ತು ಅವಲ ಹತ್ತು ಟೈಟ್ ಇತ್ತೆ ಮುಗಿರ್ಬೋದು ಕರೆಂಟ್ ಅಂಜನೇ ಟೈಟ್ ಇತ್ತೆ ಕೆಲವು ಬೆತ್ತ ಬೆತ್ತ ಸೊತ್ತುಲುಂಡು ಅವನು ಆ ರೀತಿನೇ ನಂದಿಕ ಲೈಕ್ ದೇಗೋ ಒಚ್ಚಿ ದೀಪರ ದೆಕ್ಕು ದೀಪರ ಎಂಚ ಮಾತಾಡ ದೆಕ್ಕುಣೆ ಹೊರಗೆ ಧೂಳಿಗೆ ಪೋಣಿ ಮರತೆಗೆ ಪೂರ ಎಣ್ಣೆ ಕೊರ್ಪೇನೆ ನೀರು ಪಾಡಣೆ ಮಾತ್ರ ನೀರು ಪಾಡಣೆ ನೀರು ಪಾಡನೆಗೆ ಚಂಡಿ ಗುಡ್ಡು ಮಲ್ತದೆ ಮರ್ಕೊಂಡು ಕಬಟ್ಟು ನಂಚನೆ ಅಜ್ಜಿಗೆ ಒಟ್ಟು ಸತ್ತೆಪ್ಪುವೆ ಆಂಡಲ ಮುದುಗಲ್ ಬಸ್ ಹೋಗ್ಬುಂಡಿ 20 ಓಟ್ಕೊಂಡು ಈತ వాడికి వచ్చిన ఇంక పుట్టినానే అదైతే ముందు ಗೊತ್ತ ಗ್ಯಾಸ್ ಲೈಟುలు ఉండు ಗ್ಯಾಸ್ ಲೈಟ್ ಒಂಚೂರು ಕೆಲವು ವಾದ್ಯಗಳು ಅಲ್ಪ ತೋಜೊಂದು ಅಂದ್ರೆ 2 ಮೂಜಿ ವಾದ್ಯಗಳು ಉಂಟು 2 ಮೂಜಿ ವಾದ್ಯಗಳು ಉಂಟು ಅವು ದೇವಸ್ಥಾನಕ್ಕೆ ಸೇರಿಗೆನಾಗಲು ಅನ್ನ ಅಜ್ಜನ ಒಂಜಿ ಸೊತ್ತು ಪಡುಂದು ಓ ಅಂಚ ಬರ್ತೇನೆ ಅವು ನಾವು ಒಂಜಿ ಸೊತ್ತು ಮಂತಲ್ಲ ಮಾತೆಲ್ಲ ಕಣ್ಣು ಮತ್ತೆ ಕೊಡ್ಬೇರು ಏನ ಅಜ್ಜನ ಜೊಪ್ಪಡಿ ಪಂಡ್ರೆ ಬಟ್ಟೆ ಹೊಲ್ದಿತ್ತು ಅಂದು ಸರಿ ಬಿಡ್ರಿ ಇನ್ನೊಂಜಿ ಬಾರಿ ಮಲ್ಲ ಒಂಜಿ ಕೆಲಸ ಇರ್ನ ಇಡೀ ಕುಟುಂಬ ಹೆಂಗೆ ಐದೆಚ್ಚಿಗೆ ನಿಮಗೆ ಮಾತ್ರ ಬರ್ತದೆ ಉದಯನೇ ನಾಳೆ ಬರ್ತದೆ ಮುರುಂಡೊಂದು ಪ್ರತಿ ಜನಕ್ಕೆ ತೂಪ ಬರುತ್ತ ಹೆಂಗೆ ಅವು ಭಾರಿ ಖುಷಿ ಅಂಡ ಖಂಡಿತ ನಮ್ಮ ದೇಶದ ವೈಕಿಗೆ ಎನ್ನಗ 10 ಜನ ಗೊತ್ತಾವಡು ಇಂಚಿನ ಇತ್ತಂಡು ದುಮ್ಮದಾಕಲ್ಲ ಒಂಜಿ ಪರಂಪರೆ ನಂಗೆ ಜನಕ್ಕೆ ತೆರಿಪಾಂಡನೇ ಅವು ನಮ್ಮ ಬದುಕಿನಗೆ ಸಾರ್ಥಕ ಹೆಂಗೆ ಹೊರಿಗೆ ಒಂದು ಉಪಯೋಗ ಇದ್ದಿ ಹೆಂಗೆ ದಾರಟ್ಟಿ ಕಾಸು ಮಲ್ಪಡೊಂದು ಇಜ್ಜಿ ಅಪ್ಪ ನೀವು ಮಾತು ಜನರು ಅದು ತುಂಬ ತಿಂಡಿ ಹೆಂಚಿತ್ತು ನಾವು ಒಕ್ಕಡೆ ಬಂದು ಬಿಡ ದುಮ್ಮದಾಕಲು ಒಂದು ವಿಷಯ ಬರ್ತಲ್ಲ ಒಂದು ಐಕೆ ನಿಕ್ಕಳು ಬರ್ತದೆ ಕಂಡು ಮಾತಾಡ ಇರಗಲ ವಿಶೇಷವಾದ ಸೊಲ್ಮೆನ್ ಮಾಡೋದಲ್ಲ ನಮ್ಮ ಉದ್ದೇಶ ಐತೆ ಪ್ರತಿಯೊಂದು ಇಲ್ಲಡ್ಲ ವಿಶೇಷವಾದ ಪರಾತ್ ಇಲ್ಲಾಡು ఆయన గిరుపునంచిత్తన పొడుతారు పొస ఇల్లు కట్టునంచిత్తన పొడుతారు ఇంచిత్తన సొత్తులు ఇత్తన దయదీదు ದಕ್ಕೊರ್ಚಿ ఆయన ಜಾಗ್ರತೆ ಮಲ್ಪಲೆ ಮಾತಾಡಿಕದ ಸೊಲ್ಮೆನು ನಿಕಲ ಮಾತಾಡ ಪರಾದು ಕೃಷ್ಣ ಭಟ್ರಿಗೆ ಸೊಲ್ಮೆನ್ ಸನ್ನ ದೇವರ